ದೈವದ ನಡೆ ಈ ಲೇಸದ ಪ್ರಾಯೋಜಕರು ಸೈಕಲ್ ಪ್ಯೂರ್ ಅಗರಬತ್ತಿ, ಸಂತೋಷ್ ರೈಸ್ ಮಿಲ್ಸ್ ಪ್ರೈವೇಟ್ ಲಿಮಿಟೆಡ್ ದಾವಣಗೆರೆ, ಆಭರಣ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು, ಅಸ್ತ್ರ ಗ್ರೂಪ್. ಸಂಪುಲ್ಲ ಜಾಗೆ ವೈಪುಲ್ಲ ಸೀಮೆ ನೀರುಗಳ ನಿರಳುಗಳ ಗಿನ ಇತ್ತಿನಲ್ಪ ಮಾಮಲ್ಲ ಕಾರಣಿಕದ ಸತ್ಯ ಚಿತ್ತುಳು ಕೊನೆ ಉರುವ ಅಂಚಿತ್ತಿನ ಕಾರಣಿಕದ ನೆಲವು ಕೆಂಡವು ನಮ್ಮ ತುಳುವ ನೆಲ. ಅಂಚಿತ್ತಿನ ತುಳುವ ನೆಲತ ಕಾರಣಿಕದ ಸತ್ಯ ಚಿತ್ತುಳ್ನ ನಡೆಕ ನಮ್ಮ ಪೋವಡು ಐತ ಪೊಲಬಲೆ ನಮ್ಮ ತೆರಿಯೋನಡು ಅವನ ಜಗತ್ತಿಗೆ ಪಟ್ಟುಡು ಪಣಪನಂಚಿತ್ತಿನ ಮಲ್ಲ ಅಂಗಡು ನಮ್ಮ ಟಿವಿ ಕಟಿನಂಚಿತ್ತನ ಪೊರ್ಲ ಕಂಠದ ಕಾರ್ಯಕ್ರಮ ದೈವ ನಡೆ ಕಾರ್ಯಕ್ರಮ. ತುಳುನಾಡದಾದ್ಯಂತ ಮಸ್ತ್ ದೈವ ಕ್ಷೇತ್ರೊಳಗೆ ನಮ್ಮ ಪೋಯ ಕ್ಷೇತ್ರದ ಪೊಲಬಲೆ ನಮ್ಮ ತೆರಿಯೊಂಡ. ಇನ್ನು ನಮ್ಮ ಬತುಂತಿನಂಚಿತ್ತನ ಜಾಗೆ ಮಾಮಲ್ಲ ಕಾರಣಿಕದ ಕ್ಷೇತ್ರ ಜಾರಂದಾಯಿ ಕೊನೆ ಊರಿನಂಚಿತ್ತನ ಕ್ಷೇತ್ರ ಲಚ್ಚಿಲ ಸಂಕೇಶದ ಜಾರಂದಾಯಿ ಪಣದು ಪುಗರ್ತೆ ಪಡೆಯಿನಂಚಿತ್ತನ ಏರಿಪ್ಪಿ ಕೊಡಿ ವೈಪಿ ಬಂಡಿ ಪಾಪೆ ಬಂಡಿನ ಪಡೆಯಿನಂಚಿತ್ತಿನ ಮಾಮಲ್ಲ ಪುಣ್ಯಕ್ಷೇತ್ರಗೆ ನಮ್ಮ ಬೈದ. ಮಾಮಲ್ಲ ಕಾರಣಿಕದ ಮನಿಯಂದಾಯೇ ಬಾರೆ ಬೈಲ ಬಟ್ಟೇರು ಧೈರ್ಯ ಬೈಲ ಬಟ್ಟೇರು ನಲ್ವೇರು ಬಟ್ಟೇರು ನಗಲ ಬೆರಿ ಪತ್ತೊಂದು ಬತ್ತೇನಂಚೆತ್ತನ ಶಕ್ತಿ ಜಾರುಡು ಅಬ್ಬು ಬೈದದಿಗೆ ಜತ್ತಿ ಬೈದಾಗ ಒಳಿದು ಜಾರಂದಾಯಿ ಪಣಪನಂಚೆತ್ತನ ಪುರಾಪುನು ಪಡೆದು ಜಾರ ಕ್ಷೇತ್ರನ ಬುಡ್ದು ಬೆತಬೇತ ಕ್ಷೇತ್ರೊಳಗೆ ಬರ್ಪೇರು ಕೂಳೂರು ಬುಡ್ದ ರುಯಿತ ಕಡಪುಡು ಅಲ್ತ ಸಾರಮನ್ಯ ದೈವಳೆನು ದಕ್ಕದು ಅವಳು ಒರುವರದ ಪಟ್ಟ ಈರೆಗಂದಂಡ ಒರುವರದ ಪಟ್ಟ ಎಂಕು ಬಂಡಿನಂಚೆತ್ತಿನ ಜಾರಂದಾಯಿ ಅಲ್ತಿರ್ದು ಪಂಜದ ನಡಕಬಹುದು ಪಂಜದ ಜಾರಂದಾಯಿ ಎಂದು ಪಣಪಾದು ಐದೊಕ್ಕ ಪಾವಂಜ ಕ್ಷೇತ್ರಗೆ ಬರ್ತದೆ ಅಲ್ತಿರ್ದು ಈ ನಡಕ ಬರ್ತದೆ ಕೊನೆ ಊರ್ದು ಮೈಮೆ ಮೆರೆಯನಂಚೆತ್ತನ ಪುಣ್ಯಕ್ಷೇತ್ರ ಬಲೆ. ಈ ಕ್ಷೇತ್ರದ ನಡಕ ಪೋಕ ಕ್ಷೇತ್ರದ ಜಾರಂದಾಯನ ಪೊಲಬಲಿನ ಕ್ಷೇತ್ರದ ನಡೆಟ್ ಅಲ್ತ ಕ್ಷೇತ್ರದ ಒಂಜಿ ಅರ್ಚಕಿರಡ ಆತ ಮಾತ್ರ ತಂದೆ ಅಲ್ತ ಮುಕ್ತೇಶ್ವರಡ ನಮ್ಮ ಪಾತೆರ ಕತೆ ಮಲ್ಪಗ ಬಲೆ ಲಚ್ಚಿಲ ಸಂಕೇಶದ ಜಾರಂದಾಯನ ಕಾರಣಿಕದ ಪೊಲಬಲಿನ ತೆರೆಯೊಂದು ಬರ್ಕ. ನಮ್ಮೊಟ್ಟಿಗೆ ಕ್ಷೇತ್ರದ ಮುಕ್ತೇಶ್ವರ ರಾಯನಂಚಿತ್ತಿನ ಪೂಜ್ಯನೀಯ ರಂಗನಾಥ ಭಟ್ರಲ್ಲಿ ಲೋಕದ ಈ ಪ್ರದೇಶದ ಮಾತ ಜನಕ್ಕಿಲೆಗಿಲ್ಲ ರಂಗ ಭಟ್ರಿಂದ ಪ್ರಖ್ಯಾತಿ. ಈ ಕ್ಷೇತ್ರದ ಕಾರಣಿಕದ ಜಾರಂದಾಯನ ಬಗೆಟ್ ಆಡ ನಮ್ಮ ತೆರೆಯೋನಗ ನಮ್ಮ ಜಾರಂದಾಯನ ಬಗೆಟ್ ಆರ್ನ ಲೀಲೆ ಆರ್ನ ಕಾರಣಿಕ ಭಾರಿ ಅದ್ಭುತ. ನಮ್ಮ ಜಾರಂದಾಯನ ಬಗೆಟ್ ನಮ್ಮ ವೀಕ್ಷಕ ಬಂದ ನಂಗೆ ಹಿರಿಯರನ್ನ ಮಾತ್ರ ವಿಶೇಷವಾದ ನಂಗೆ ಮಾತ್ರ ಗೊತ್ತಿದ್ದೆ ಅಲ್ಲ ತೆರೆದು ಮತ್ತೆ ನಮ್ಮ ಪಂಪ ವಿಶೇಷವಾದ ಸುರತಾದ ನಮ್ಮ ಮಹಾಲಿಂಗೇಶ್ವರ ಮಹಾಗಣಪತಿ ದೇವರ ಸನ್ನಿಧಾನ ಈ ಊರದ ಗ್ರಾಮ ದೇವರು ಪಾವಂಜಡಿ ತಿಂತಿದ್ವಿ ಅಂಚನೆ ಪೋಯ್ದ ಉಡ್ಡಾಡು ಜಲತ ಬುಡನಿಲ್ಲ ಅಂಜಿತ್ತಿ ಉಮಾಮಹೇಶ್ವರ ದೇವರ ಸನ್ನಿಧಾನ ಸನ್ಮಧ್ಯಡು ಲಚ್ಚಿಲ ಸಂಕೇಸ ಬಂದು ಪುರಾ ಪಡಮಿತ್ತೀನಿ ಲಚ್ಚಿಲ ಸಂಕೇಸ ರಾಜನ್ ದೇವ ಜಾರಂದಾಯಿ ಬಂದು ಈ ಸ್ಥಳಕ್ಕೆ ಉದಾಹರಣೆ ಉಂಟು. ಹಿರಿಯರ ನಾಲ್ಕು ಮಾತ ಈ ಸ್ಥಳಟು ನಮ್ಮದು ಬೈದೇರು ಲಚ್ಚಿಲ ಸಂಕೇಸ ಬಂದು ಪುರಾ ಪಡಮೈತ್ರಿ ಈ ಈ ಸನ್ನಿಧಾನಡು ಲಚ್ಚಿಲ ಸಂಕೇಸ ಪತ್ತು ಸಂಸ್ಥೆ ಎಲ್ಲ ಮಾತ ಉಳ್ಳೇರು ಆಕಲೇನು ಮಾತ ಎಡಬಲದಿ ಒಂದು ಕೊನೆಯೊಡ್ದು ನಿಂತಿ ಜಾರಂದಾಯನ ಸನ್ನಿಧಾನ ಎಂಗಳ ಅಜ್ಜರ ಕಾಲದ ಆಗೈತಲ್ಲ ಈ ಸ್ಥಳದ್ದು ಪಾಲೆದ ಮುಖಮಂತದ್ದು ಪೋಯದೊಡ್ಡೆ ಉಮಾಮೇಶ್ವರ ದೇವರ ಸನ್ನಿಧಾನ ಹೋದು ದೇವರನ್ನ ಭೇಟಿಗೋಸ್ಕರವಾದ ಒಂದು ನೇಮ ಮಾತಂತಂದು ಬೈದಿಂತಿ ಜಾರದಾಯಿ ಐದು ಪಕ್ಕ ಈ ಜಾಗೋಡ್ ನಂಗೆ ಎಂಚಿನ ಅದಕ್ಕೊಂದು ಕೆಲಸ ಬಂದಾಡಲ್ಲ ನಮ್ಮನ್ನು ದುಮ್ಮದಿ ಒಂದೇ ಹೋಂದಿತ್ತಿನ ಸಂದರ್ಭ. ಆ ಸಂದರ್ಭಡು ಶಿವರಾತ್ರಿ ದಿನ ತಾನಿ ಪಾವಂಜದ ಕೊಡಿಯರ್ದು ವರ್ಮ ಎಣ್ಮದೆ ಅಂತ ಜಾತ್ರೆಯಿಂದ ಅಂಡಲ್ಲ ವರ್ಮ ನಾನಿ ಈ ಸ್ಥಳಡು ಕೊಡಿಯರ್ದು ಪತ್ತೆ ನಾನಿ ನೇಮೋತ್ಸವಾಪಿನ ಸಂದರ್ಭ ಫಲ ಶಿವರಾತ್ರಿದ ಪತ್ತೆ ನಾನಿ ಜಾರಂದಾಯನ ಕೋಲ ಅಂದು ಅವನ ಮಾತು ವಿಜೃಂಭಣೆದವರ ಮಲ್ಪ ಊರ್ದಾಕ್ಲು ಮಾತು ಒಟ್ಟು ಸೇರಿದ ಮಲ್ಪ ಮರಂದಲ್ಲ ನೆಕ್ಕು ಪ್ರಧಾನವಾದ ಲಚ್ಚಿರ ಸಂಕೇಸ ಪಟ್ಟ ಬಂದು ಪಡ್ಡಾಯಡೊಂದಿ ರಾಮ ಮಂದಿರದ ಸಂದರ್ಭ ಉಂಟು ಆಕಳು ಮಾತು ಬರ್ತದೆ ಈ ದೇವರನ್ನ ಚಾಕರಿ ಮಾಡ್ಕೊಡು ಪಾವಂಡಿ ದೇವಸ್ಥಾನಗಳು ಆಕಳು ಮುಕ್ತ ಒಂದು ಆದುಳ್ಳೇರು ಅಂಜನೆ ಈ ಸ್ಥಳಕ್ಕೂ ಆಕಳು ಮುಂದಾದುಳ್ಳೇರು ದುಂಬುಡ್ದಾಗೈತಲ್ಲ
ಈ ಜಾಗಡು ವಿದ್ಯಾವಿನಾಯಕ ಒಂದು ಯುವಕ ಮಂಡಲ ಆಕಲಿಗೆ ಈ ಜಾಗ ಕೊರ್ನೆಡ್ದವರ ಮುನ್ಪದ ನೇಮೋತ್ಸವ ಸಂದರ್ಭಡು ಅನ್ನ ಸಂತಾನ ಮಾತ ನಡ್ಪಣ ಸಂದರ್ಭಡು ಆಕಳು ಮಾತ ಬತ್ತದ ಪೂರ ಕೆಲಸನ ಪಾತ ಪೊರ್ಲಿ ತನ್ನ ಮಲ್ಪಾದ ಕೊಡ್ತು ದೈವ ಜಾರದಾಯನ ಅನುಗ್ರಹ ಪಡ್ಕೊಂಡು ಹೋದಿಂತಿ ಆ ಸಂಸಾರಲ ಈತ ದಿನಟ್ಟು ಎಡ್ಡ ಪುತಾಪರಂದು ವಿದ್ಯಾವಿನಾಯಕ ಯುವಕ ಮಂಡಲ ಬಂದು ಬೇತೆ ಜಾಗಡು ಉಳ್ಳೇರಂದಾಂಡಲ ಈ ದೈವನ ಮಾತು ಆಕಳು ಬಿಡ್ತಿಜೇರು ದೈವಂದಾನ ಎಂಗಳ ನೇಮೋತ್ಸವ ಸಂದರ್ಭ ತುಂಬ ಯಾವ ರೀತಿ ಚಾಕರಿ ಮಾತು ಮಲ್ಪಡ ಅವೇನು ಮಾತು ಆಕಳು ಮಾತು ಒಟ್ಟು ಸೇರಿದ ಮಾತು ಮತ್ಕೊಂಡೇರು ಅಂತ ನೇಮೋತ್ಸವನ ಮಾತು ಪೊರ್ಲಿತರು ಆ ಒಂದಿತ್ತಿನ ಒಂದು ಜಾಗ ನಮ್ಮ ಇಡೀ ಜಾರಂದಾಯಿ ಉಳಿತಿರ್ಬೇಕು. ಜಾರಡ್ದು ಕೊಲ್ಯದವರೆಗೂ ಬೈದನೊಂಜಿ ಪ್ರತೀತಿ ಉಂಡು. ಅಲ್ಪಾಡ್ದ ಪಕ್ಕ ಹರಿಪಾದ ಸಾನಗೊಂದು ಅಲ್ಪಾಡ್ದ ಪಕ್ಕ ಪಾವಂಜಿ ಮಹಾಲಿಂಗೇಶ್ವರ ಸನ್ನಿಧಾನೋಡಿ ಈ ಜಾರಂದಾಯಿ ಇತ್ತುಂಡು. ಒಂದು ಸಂದರ್ಭಡು ನಮ್ಮ ಋಷಿ ಮುಳುಕುಳು ಮಾತ ಬಣ್ಣಗ ಬರ್ತಾನಕ ದೈವತ್ತಿನ ಅಲ್ಪ ಎಂಕುಲು ಪೂಜೆ ಮಲ್ಪರ ಬುಜ್ಜಿ ಪಂಡ ಸಂದರ್ಭಡು ಅವಳ್ತ ಬಯಲ್ದ ಭಟ್ರ ಸಂಸಾರ ಒಂದು ದುಂಬು ಪೂಜೆ ಮಲ್ತನಕ್ಕಿನ ಒಂದು ವ್ಯಕ್ತಿ ನಾಲ್ಕು ಉಳ್ಳೇರು ಆಕಳು ಅವೇನು ದೈವ ತೊಗೊಳೋದು ಆಕಳನ್ನ ಇಲ್ಲಾಡ್ದು ದಿಯ್ಯಾರವೇನು ಈಗ ಕೂಚಿಲ ಮಣಿ ಮಾತ ಆಕಳ ಉಯ್ಯಾರೆಡು ಅಂಚ ದೀನ ಸಂದರ್ಭಡು ಆಕಳಿಗೆ ರಾತ್ರಿ ಸ್ವಪ್ನ ಅಂಡು ಯಾನ್ ಮನೆ ದೈವತ್ಯಾನು ರಾಜನ ದೈವ ಬಂದು ಯಾನ್ ಇಂಚಿನ ಜಾಗೋಡು ಯಾನ್ ನೆಲೆ ಆಪ್ಯಾನು ಆ ಸಂದರ್ಭಡು ನಿಕಲು ಆ ದಿನ ಏಪ ನಿಕಲು ಆ ಕೂಚಿ ಮಾತ ದಿಯ್ಯರ ಮಂಚವಡು ಅವೇನು ನಿಕಲು ನನ್ನ ಮುಟ್ರೆಗವಲ್ಲಿ ಹಾಗೆ ದಿನಾಲ ಬುಲ್ಪು ದೀವೋಡು ಮಾಡಿಟ್ಟು ದೈವದೊಂಜಿ ನುಡಿ ಆತಂಡು ಏ ಪ್ರಕಾರ ಈ ಜಾಗಡು ಕೊಡಿ ಹೊಡೆದಿಂಚಿ ಜಾರಂದಾಯನ ಸನ್ನಿಧಾನ. ನಮ್ಮ ಜಾರಂದಾಯಾಗ ಶಿವರಾತ್ರಿ ಕರೆದು 10ನೇ ದಿನ ತಾನೇ ನೇಮೋತ್ಸವ ವೈಭವದ ನೇಮೋತ್ಸವ ಬಾಕಿ ವಾಪುರ ಸೇವೆ ಸಂದೈತ ಪ್ರತಿ ಶಂಕರವಳೆಲ್ಲ ತುಡರ ಬಲಿ ಉಂಡು ಮೂಲು ರಾಣಿ ಸಿಂಹ ಶಂಕರವಳದು ವೃಷಭ ಶಂಕರ ಬರ್ತಾರೆ ತುಡರ ಬಲಿ ಬೊಕ್ಕ ಪತ್ತನಾಜ್ಯದ ತುಡರ ಬಲಿ ಐದು ಬಗ್ಗೆ ರಾಣಿ ಸಿಂಹ ಶಂಕರವನಿಗೆ ತುಡರ ಬಲಿ ಹಾಕಿದ. ನಮ್ಮ ಜಾರಂದಾಯಾಗ ಪ್ರೀತಿದ ಸೇವೆ ಓಮಂಚಜ್ಜಾಯ ಸೇವೆ ನೀವು ಈ ಜಾಗೋಡು ಹಾಕಿನಿ ಓಮಂಚಜ್ಜಾಯ ಸೇವೆ ಕೂತ ಪೂಜೆ ಅಂದು ನಮ್ಮ ನೇಮೋತ್ಸವ ಸಂದರ್ಭ ಅವನ್ನಿ ಮತ್ತೊಂದುಂಡು ಅಂತ ಭಕ್ತಿಗಳು ಮಾತು ಆಯ್ತು ಉದ್ದೇಶವಾದ ಮಲ್ಲಿಗೆ ಕಂತದ್ದು ಕೂತ ಪೂಜೆ ಮಾತು ಮತ್ತು ಪ್ರಸಾದ ಮಾತು ಮಾಡ್ಕೊಂಡು ಹೋಗ್ಯಾರೆ. ನಮ್ಮ ಬ್ರಿಟಿಷರ ಕಾಲದೊಂದು ಕಾರ್ಮಿಕದ ಕಥೆಗೆ ಜಾರಂದಾಯ ಹೌದಾದ ದುಂಬೂರ್ಲಾಗತ್ತಲ್ಲ ಈ ಜಾಗೋ ಬನ್ನ ಬರ್ತಾನಾಗ ದುಂಬು ಮಾತ ಕುದುರೆಡು ಮಾತ ಬರ್ತಾನಂದು ರಾಜರ ನಾಲ್ಕು ಮಾತ ಬರ್ತಾರೆ ಸಂದರ್ಭ ಎತ್ತಂಡು ಈ ಜಾಗೋಡು ಫೋನ ಬರ್ತಾನಾಗ ಆಕಳು ಬಲ್ಲನ ರಾಜ ತಿರ್ದಷ್ಟದು ಬಲ್ಲನ ಅಂಚನೆ ಬಿಡ್ದು ಎರು ಮಾತ ಕೊಡಕೊಂಡ ಲಂಚನೆಗೆ ಈ ಜಾಗಡ ಇನ್ನು ಬುಡೋಡು ಐದು ಪಕ್ಕ ಇಂಚು ಕಡತಿ ಪಕ್ಕ ಇನ್ನು 11 ಪೋಪಿನ ಸಂದರ್ಭ ಕುಲೊಂದು ಪೋಪಿನ ಕ್ರಮಜ್ಜಿ ಅಂಚ ಆ ಸ್ಥಾನೋಡು ಮರ್ಯಾದೆ ಮಾತ ಕೊರಂದು ಇದು ಗಡ್ಡ ಬುಡ್ದು ಮಾತ ಪೋಂದಿತ್ತೇರು ಪೂರ ಕುದುರೆ ಬೋಪುಂಡ್ಲ ಎರು ಕಂಬಳೋಗಿ ಎರು ಬೋಪುಂಡ್ಲ ಈ ಜಾಗಡ ಬಲ್ಲು ಬುಡ್ದು ಆಕಳು ಅದ್ರ ಒಟ್ಟು ಹೋದ ಅಲ್ಪ ಪಕ್ಕ 11 ಪೋಪಿನಿ ಆ ಕುದುರೆ ಪೋಂದಿತ್ತಲ್ಲ ಜತ್ತದು ಅಡ್ಡ ಬುಡ್ದು ಪೋಂದಿತ್ತಿನ ಸಂದರ್ಭ ಅಂತಿಗೆ ಅಂಚ ನಮ್ಮ ಜಾರಂದಾಯಿನ ಕಾರಣಿಕದ ಘಟನೆ ಕಾರಣಿಕ ಬಂದಾನ ಕೆಲವರು ಮಾತು ಪ್ರತಿ ಶಂಕರನ ದರ್ಶನ ಬರ್ತಾನಾಗ ಆಕಳಾಕಳ ಕೆಲವು ಮಾತು ತೊಂದರೆಗಳನ್ನು ಮಾತು ದೈವದ ಸಂಧಿಯನ್ನು ಪಣ್ಣ ಬರ್ತಾನಾಗ ಆಗಲೇ ಮಾತು ಇಷ್ಟಾರ್ಥನ ಮಾತು ಅನುಗ್ರಹ ಆತಂಡು ಕೆಲವು ಮಾತು ಇಲ್ಲು ಪೊತ್ತು ಹೋಗಿನ ಸಂದರ್ಭ ಆವಡು ಅಥವಾ ಕೆಲವು ಕಾಸು ಮಾತು ಲಕ್ಕಾದ ಹೋಗಿನ ಸಂದರ್ಭ ಆವಡು ಈ ಪ್ರತಿ ಶಂಕರವಳೆಲ್ಲ ತುಡಾರ ಬಲಿ ಹಾಕೊಂಡು ಆ ಸಂದರ್ಭ ದೂರ ಕೊಡ್ತೇರು ದೂರ ಕೊಡ್ತಾನಾಗ ಸತ್ಯ ಸೋದನ ಮಂತದ ಈಗ ಬೋಡ ಅಂತ ಇಂಬುದ ಪ್ರಸಾದನ ದೈವ ಅನುಗ್ರಹ ಮಾಡಿಕೊಂಡು ಇಂಬುದ ಪ್ರಸಾದ ಕೊನೆಯನ್ನು ಆಕಳಿಗೆ ಮಾತ ಆ ಬೋಯಿಂತಿ ಬಂಗಾರ ಮಾತು ತಿಕ್ಕಿದ ಲಕ್ಷಣಗಳು ಮಾತ ಉಂಡು ಅಂತ ಆಕಳ ಇಷ್ಟಾರ್ಥನ ದೈವ ಅನುಗ್ರಹ ಮಾಡ್ತಂದು. ನಮ್ಮ ಈ ಕ್ಷೇತ್ರೋಡು ಬೊಕ್ಕ ಉಮಾಮಹೇಶ್ವರ ದೇವರಿಗೆ ನಿರಂತರವಾದ ಪೂಜನೆ ಕರಿಪುನ ಚಿತ್ರ ನೂಲುಪಾಲ ಬ್ರಹ್ಮಸಭೆ ಇಡೀ ಕುಟುಂಬನೇ ದೇವರನ್ನ ಅರ್ಚಕರು ತನ್ನ ಇಲ್ಲಲ್ಲ ಮುಕುಲ್ನ ಆರಾಧನೆ ಇಂಚಂದಕೆಂಡ ದೈವದ ಮುಗಮೂರ್ತಿ ಭಂಡಾರ ಸ್ಥಾನ ಆದದಿ ಒಂದು ಐಕ ವಿಶೇಷವಾಗಿ ನಂಚುತ್ತನ ಪೂಜನ ಸಂದೈತ ಮಲ್ಪನೆತ್ತ ಒಟ್ಟಿಗೆ ಜಾರಂದಾಯಗಲ ವಿಶೇಷವಾಗಿ ನಂಚುತ್ತನ ಸ್ಥಾನಮಾನ ಐತೊಟ್ಟಿಗೆ ಆಳೆತ್ತರದ ಮಹಾಗಣಪತಿ ದೇವರಿಗೆಲ್ಲ ಭಾರಿ ಪೊರ್ಲದ ಸೇವೆನ ಕೊರ್ಪುನೆತ್ತ ಒಟ್ಟಿಗೆ ಇಡೀ ಊರದ ಜನಕ್ಕಲಿಗೆ ಭಾವುಕ ಭಕ್ತಿಡು ಕಟ್ಟಬಾಡ್ ನಂಚಿತ್ತನ ಭಜನದ ಸೇವೆನ ಕೊರ್ಪುನ ಒಂದು ವಿಶೇಷ ಬ್ರಹ್ಮ ಸಮಾಜ ಭಾರಿ ವಿಶೇಷವಾದದಾದ ಕೆಂಡ
ದೇವೆರ್ನ ಸೇವೆ ಮಲ್ಪನಕುಲು ಅಂದೊಂದಾಂಡ ಮುಲ್ತ ಜಾರಂದಾಯೆ ಪಂಡ ಮುಕುಲಿಗೆ ದೇವೆರ್ಲಕನೇ ವಿಶೇಷವಾಯಿನ ಪರಮ ಭಕ್ತಿಡು ದಿಡ್ಡೊಂದು ಅಂಚಿತ್ತನ ಕುಟುಂಬ. ಅಂಚಿತ್ತನ ಕುಟುಂಬದ ಕುಡಂಜಿ ಪ್ರತಿನಿಧಿ ನಮ್ಮ ರಾಮನಾಥರು ಕ್ಷೇತ್ರದ ದೇವರಿಗೆ ಪೂಜೆ ಮಲ್ಪನಂಚಿತ್ತನ ವ್ಯಕ್ತಿ ಆಂಡ ನಮ್ಮ ಕ್ಷೇತ್ರದ ಕಾರಣಿಕದ ಬಗ್ಗೆ ನಮ್ಮ ಪಾತ್ರೆ ಕಥೆ ಮಲ್ಪಗ ರಾಮನಾಥ ಭಟ್ರೆ ಸ್ವಲ್ಪ ನಮಸ್ಕಾರ. ನಮ್ಮ ಜಾರಂದಾಯನ ಕಾರಣಿಕ ನೀರಿಗೆ ಪಂಡದು ಸದೀಸ್ ಇರು ಪನ್ನಗ ಬಾವುಕೇರಾಪ ದಾದಗೆಂಡ ನಮ್ಮ ಜಾರಂದಾಯನ ಒಜಾತ್ ಕಥೆಗಳು ನಿಂತೇರಿಪ ಜಾರಂದಾಯನ ಬಗ್ಗೆ ನಾವು ಪಂಡ್ರದಾಲ ಜಾಂಡ ದಾದ ಪಂಡ ಎಂಕಲ್ನ ಜೀವಮಾನಪ್ಪನಾಗ ಎಂಕಲ್ನ ಅಮ್ಮೇರ್ನ ಕಾಲಡು ಎಂಕಲೆ ಮತ್ತು ತೂತಿ ಎಂಕಲ್ನ ಹಿರಿಯರ್ನ ಹಾಕಲು ದಾದ ಪಂಡಂದಂಡ ಎಂಕಲಿಗೆ ದೇವೇರ್ಲಂಬಿಯೇ ದಾತ್ಯಲಂಬಿಯೇ ಪೂರಲ್ಲ ಜಾರಂದಾಯನ ಎಂಕಲೆ ಎಲ್ಲೆಡು ದಿಂಚಲ್ಲ ಆಯನೊಟ್ಟಿಗೆ ಎಂಕಲು ಬೆಲೆ ದಿನ ಹಾಕಲಿ ಆಯನ ಚಾಕರಿ ಮಲ್ತೊಂದು ಅಂಚ ಪುನಗ ದಾದ ಪಂಡಂದಂಡ ಜಾರಂದಾಯನ ಹಿರಿಮೆ ಪಂಡಂದಂಡ ಎಂಕಲು ಮಸ್ತ್ ತೂತಿನ ಹಾಕಲೇ ನವದಾಲ ಪನರೆದಾಲ ದಯ ಪಂಡ ಉತ್ಪ್ರೇಕ್ಷೆ ಹಾಕೊಂಡು ಜಾರಂದಾಯ ಪಂಡ ಮೂಲ ನಿಲೆಯವರಲ ಕಾರಣ ಮಾಲಿಂಗೇಶ್ವರ ಮಹಾಗಣಪತಿ ದೇವರ ಪಂಡದನ್ನ ಹರಿಪಾದ ಸಹ ನೋಡುದು ಅವ್ರು ಒಂಜಿ ಕಾಲೋಡು ಆ ದೇವರನ್ನ ಕಲ್ಲನಿ ತಿರ್ಗಾಯಿ ಬಿಟ್ಟು ಅವು ದೃಷ್ಟಿ ದೀನಿ ಭಾವಂಜ ಮಾಲಿಂಗೇಶ್ವರ ದೇವಸ್ಥಾನವು ಭಾವಂಜ ಮಾಲಿಂಗೇಶ್ವರ ದೇವಸ್ಥಾನಡು ಬಲ್ತಮಾರ್ಗಿಳು ಕುಲುವೈತಿನ ದೈವ ದುಂಬು ಎಂಕನೇಟಿ ಸ್ವಾಮಿನ ನಾಕಲು ಪಾದ ಒಂದು ಪೋಪಿನಿ ನಡತೊಂದು ಪೋಪಿನಿ ಆ ಸಂದರ್ಭ ಬಂದಾಗ ಕೊರ್ತಾಂಡು ಬಣ್ಣದು ದೇವಸ್ಥಾನಡು ಅದಾಗ ಅವಳು ಪಾದ ಪೂಜೆಗೆ ಬಣ್ಣದ ಬರ್ತಾನ ದೈವತ್ತಿನಲ್ಪ ಭಿಕ್ಷೆ ದೇತ್ತನು ಬಣ್ಣಕ್ಕೆ ಜಾರಂದಾಯನ ನುಡಿಯಾಪುಂಡು ಅಲ್ತ ದುಂಬು ದಾಡ್ಚಾಗ ಬೈಲ್ದ ಭಟ್ರು ದುಂಬು ಅಕಲೆ ಒಂದು ಪೇರು ಬತ್ತಿನ ಬಿನ್ನನಿ ಕಡಬಿಡು ಪಿನ್ ಕೊರ್ಚಿ ಏನನ್ನು ಎತ್ತೊಂದು ಬೋಲಿ ತಿರ್ತಂದು ಅಂಚ ಆರದಾನೆ ಮಲ್ಪೇರು ಅವೇನು ಮಾತ ಆಯನ ದೈವದ ಸಾಮಾನು ಮತ್ತು ದುಂಬುದ ಇಲ್ಲು ಬಣ್ಣದಂಡ ಉಜ್ಜಾಲು ಮಾತ ಒಪ್ಪುಂಡು ಅಕಲ್ನ ಉಜ್ಜಾಲ್ಡಕ್ಕಂತ ದೀಪೇರು ಇಲ್ಲಡ್ಕಂತ ದೀದು ಅವಳು ಆರೆಗೆ ಬೋಡ ಆಯ್ತಿನ ಪಾದ ಪೂಜೆ ಭಿಕ್ಷೆನ ಮಾತ ಕೊರ್ದು ಆಯನೇ ಮನದ ರಾತ್ರಿ ಹಿಡಿದು ಆರೆಗೆ ಸ್ವಪ್ನ ಬರ್ಕೊಂಡು ಯಾನ್ ನಮ್ಮ ಮನೆ ದೈವ ಅತ್ತು ಯಾನು ರಾಜನ್ ದೈವ ಯಾನು ಊರ್ದ ದೈವ 10 ಜನತ ಆಯ್ನದ ಹತ್ರ ಮೂಲ ಅದಾಗ ದಾದ ಬಣ್ಣದಂಡ ಜೈನೇರ್ ನಾಕಲ ಮಾತ ಬೂಡು ಮಾತ ಅದಾಗ ಮೂಲು ದೈವಜ್ಜಿ ದೇವೇರಿಜ್ಜಿ ಬನಿಪಿನ ಜಾಗುಂಡು ಯಾನ ಅವ್ರು ಹೋದು ಉಂತುವೆ ಬಣ್ಣದ ಅಂಚೆ ಇಡೇ ಬಾರ್ಪೇರು ಇಡೇ ಬಣ್ಣ ಅದು ಬರ್ತಾನೆ ಅವ್ಳು 10 ಇಲ್ಲದ ಹಾಕಲು 10 ದರ್ಶನ 10 ಉಂಟು ಅದು ಬರ್ತಾನೆ ದಾದ ಅಂತಂದ್ರೆ ಜಾರಂದಾಯ ಬೈದಿಂದ ಅಂಚೆ ಜಾರಂದಾಯನ ಹಿರಿಮೆ ಮೂಲು ಎಂಕುಲು ಮೂಲು ಆಡಳಿತ ಮಲ್ತನಂದಾಡಲ್ಲ ಇನ್ನೀಗಲ ಬೈಲ್ದ ಭಟ್ರಿಗೆ ಸುರುತ ಲೆಪ್ಪು ಅಕಲು ಬರೋಡಿಡಿ ಲೆಪ್ಪು ಸುರುತ ಹಾಕಲಿಗೆ ಬೈಲ್ದ ದುಂಬು ರಾಮ್ ಭಟ್ರಿಂದ ಬೈಲ್ದ ಭಟ್ರಂದೇ ಲೆಪ್ಪು ಆ ಮನೆತನಕ್ಕೆ ಬುಧಾರು ಬೈಲ್ದ ಭಟ್ರಂದು ಬೈಲ್ದ ಇಲ್ಲ ಉಪ್ಪು ಹೇಳಿದ್ರೆ ಬೈಲ್ದ ಭಟ್ರಂದೇ ಅರೆ ಪೂಜಾರ ಅಕ್ಕಳು ಮಾಲಿಂಗೇಶ್ವರ ದೇವಸ್ಥಾನದ ಪೂಜೆದ ಹಾಕಲು ಅಂಚೆ ಅಕಲಿ ಪುದಾರೆ ಬೈಲ್ದ ಭಟ್ರು ಅದು ಸುರುತ ಲೆಪ್ಪು ಹಾಕಲಿ ಬೊಕ್ಕ ಎಂಕಲಿಗೆ ಲೆಪ್ಪು ಎಂಚಿನ ಉಂಡು ನಾಡು ಜಾರಂದೆ ಬೊಕ್ಕ ಮೂಲು ಜಾರಂದೆ ದಾದ ಕೇಂದ್ರಂದ ಎಂಕುಲು ದಾದ ಕೇಂದ್ರಂದಾಂಡದ ನಮ್ಮಡ ಭಕ್ತಿ ಬನಿಪಿನ ಉಂಡುಂದಾಂಡ ಆ ದೈವದ ಶಕ್ತಿ ಏಪಲ ಉಂಡು ಅದು ಎಂಕಲಿಗೆ ತೋಜಿದ್ದು ಒಯ್ದು ಎಂಕುಲು ತೂತಿನೇ ಎಂಕುಲು ದಯವಂಡ ಆಯನೊಟ್ಟಿಗೆ ಮಲ್ಲೆ ಹತ್ತಿ ನಡೆದಾತ ಎಂಕಲಿಗೆ ಗಿನಿಗಿಲ್ಲ ಎಂಚಿನ ಉಂಡುಂದಲ್ಲಿ ಎಂಕುಲು ಬತ್ತು ಬನಿಪಿನ ಆಯಡನಿ ಆಯ್ಬಟ್ಟು ನಿಕ್ಕುಲು ಪೋಲೆ ದುಂಪೋಲೆ ಪಿರೋಡು ಯಾನುಲ್ಲೆ ಅಂತ ಅಂಚೆ ಮಲ್ಪ ಒಂದುಲ್ಲ ಎಂಕಲ್ನ ಕೈಟು ಮಾತ್ರ ಐದು ಒಕ್ಕದಾಲ ದೈವದ ನಮ್ಮದಾಲ ಐಟು ಇಂದು ಪನ್ನೆರಡದಾಲ ಅಜ್ಜಿ ದೈವದ ಹಿರಿಮೆದಾದ ಅಂದು ಮಾತೆರೆಗಳು ಲೋಕ ನಮ್ಮ ತುಳುನಾಡದಾಗಲೇ ಮಾತೆರೆಗಳು ಗೊತ್ತುಂಡು ಭಕ್ತಿ ಇತ್ತಿನ ಶಕ್ತಿ ಅಂತೂ ಆ ದೈವನ ಖಂಡಿತ ಏಪಲ ಉಂಡು ಒಂದು ಎಂಕಲಿಗೆ ಈ ಜಾಗಡು ಏಪಲ ಉಂಡು ಕೊರೊಂದುಲ್ಲ ಇನ್ನೀಗೆಲ್ಲ ಉಂಡು ಅಂಚ ಮೂಲಂಗಿನ ಅಮ್ಮೇರ್ನ ಕಾಲುಡು ಜಾರಂದಾಯನ ಒಂಜಿ ಭಾರಿ ಉಡಲಿನ ಕಲಂಕವನ ಅಂಚೆತ್ತಿನ ಒಂಜಿ ಕಾರ್ಮಿಕ ನಡತಂಡೆ ಬಂದು ನೆನಪಾಗ್ತಾರೆ ಬಟ್ ನೇಮ ಮಲ್ಪೇರೆ ಕಷ್ಟ ಇತ್ತೇನೆ ಇತ್ತೆ ಪುರ ಊರು ಸೇರಿ ಬೇರೆ ಎಂಚಲ ಹಾಕೊಂಡು ಒಂಜಿ ಕಾಲುಡು ಅಕಲಿಗೆ ಪೂಜೆ ಮಲ್ಪೊಡ್ಡ ನೇಮ ಮಲ್ಪೊಡ್ಡ ಅದು ಕಷ್ಟ ಇತ್ತಂಡೆ ಕಷ್ಟದ ಕಾಲ ಆ ಕಾಲದಂಜಿ ಘಟನೆ ನೀನು ನಮ್ಮನ ಬಗೆಟ್ ಬಂದು ನಮ್ಮ ಎಂಕುಲು ತೂತಿನ ಎಂಕಲಿಗೆ ಗೊತ್ತಿತ್ತಿನ ವಿಷಯಗಳು ಹೌದಲ್ಲ ದಾಲ ಹೌದಲ್ಲ ಪನೋಡು ಪನ್ಪಿನದಲ್ಲ ಜಂಕುಲು ದಾಲ ಇತ್ತೆ ಎಂಕುಲು ದಾಲ ಸಿರಿವಂತೇರಂದಾಲ ಪನ್ಪಿನ ಜಂಕುಲು ಬೈದಿನ ಬಡಪತ್ರೆ ಬೈದಿನ ಅಂಚಾದ ಎಂಕಲಿಗೆ ಬಡಪತ್ತದ ಏನಿಲ್ಲ ಆಯ್ತ ಬಗ್ಗೆ ಗೊತ್ತುಂಡು ಆ ಬಡಪತ್ರ ಎಂಕುಲು ಆ ಬಡಪತ್ರಡ್ಲ ಎಂಕಲ್ ನಮ್ಮೇರೆಗೆ ಮುಲ್ತ ಆಡಳಿತ ಮಲ್ತೊಂದು ಉಪ್ಪುನಾಗ ಭಾರೀ ಭಂಗ ಅದಾಗ ನೇಮ ಅವಡು ಪ್ರತಿ ಸಂಕ್ರಾಂತಿ ತುಡ್ರಬಲ್ಲಿ ಅವಡು ಪೂರ ಓಲ ಬುಡೊಂದಿತ್ತಿದ್ದೀರು ಮಲ್ತೋಯ್ತು ಆತು ಬಂಗೋಳ ಮಲ್ತೋಯ್ತೀರು ಮಲ್ಪುನಾಗ ನೇಮೋತ್ಸವಗಲ ದಾನ ಬಂಡ ನೇಮೋತ್ಸವ ಕಟ್ಚುಂಡು ದಾದ ಮಲ್ಪುನು ಕಡೆಯಕ್ಕೆ ಅಮ್ಮನ ರಡ್ಡೆಲ್ಲ ಕರಿಯನ್ನು ಒಂಜಿ ಎಲೆ ಕಟ್ತದು ಅವೇನು ಮಾರ್ದು ಐಟು ನೇಮನಿ ಮಲ್ತೇನೆ ಮೂಲು ಕಾಂಡ್ಲದ ಒಂಜಿ ಮುಹೂರ್ತ ಕೊಡಿ ಜಾಪಿನ ಹೊರತುಗು ಮಠತ ಇಲ್ಲದ ಗುರುಕಾರ್ದಿಗೆ ಒಂಜಿ ಪ್ರಸಾದ ಕೊಡ್ತೀನಿ ಕ್ರಮ ಉಂಟು ಅದಕ್ಕೆ ಕೊರೋನಾಗೆ ಜಾರಂದಾಯನ ನುಡಿಯಾಂಡು ಅಮ್ಮಾಯಿನ ನಗನಾಣ್ಯ ಮಾತ ಓಡ್ಡು ಆತ ಬಣ್ಣಾಗ ಒಕ್ಕ ಪೊಂಜಾವಲು ಪಂಡ್ರೆಂಡ ಬಂಗಾರ ಬಣ್ಣಾಗ ಬುಲ್ಪರಸರು ಮಾಡ್ತೇವೆ ಅದಾಗ ಎಂಕಲ್ನ ಅಮ್ಮೇರೆಗಳ ತೋಜಿ ಎಂಕಲಿಗೆ ಅದಾಗ ಮೂಲೆ ಏರ್ಕೊಂಡಂದ ಆನಂದ ಪೂಜಾರು ಎಂಕಲ ಪಾತ್ರೆಗಳು ಆರೆಗೆ ಮೂಲೆ ಎಣ್ಣೆ ಕೊಡ್ತೀನಿ ಅರೆ ಭಾರಿ ಪ್ರಖ್ಯಾತ ಪಾತ್ರೆ ಎಂಕಲಿಗೆ ಜಾರಂದೇನೆ ಆ ನುಡಿಟ್ಟು ದಾಲ ಎಂಕಲಿಗೆ ಆಯ್ತು ಉದ್ದು ಎಂಚಿನ ಪಂಡಲ ಉಂಡೆವು ಸತ್ಯನೇವು ಅಂಚಿನ ದೇವ ಆ ತೋರ್ತಾನಾಗ ಎಂಕಲ್ನ ಅಮ್ಮೇರೆಗೆ ಅದಾಗ ದಾಲ ತೋಜಂದು ಉದ್ದಂಡ ನಮಸ್ಕಾರ ಮಾಡ್ತೇವೆ
ಜಾರಂದೆ ಅದಕ್ಕೆ ಬಂಡಿ ಲಕ್ಕಲೆ ಬಟ್ಲೆ ಈತು ಬಂಗೋಡ್ಲೆ ಎಂಕೊಂಜೀರು ನೇಮ ಮಲ್ಪೋಡ ಅಮ್ಮೇರು ಬಂಡಿ ಯಾನ್ ನನ್ನ ದಾದ ಮಲ್ಪೋಡು ನಿಕ್ಕು ಮಾಯ ನಿಕ್ಕು ಗೊತ್ತುಜ ಆ ಪೊರ್ತರು ಬಂಡಿ ಬರ್ಪಿ ಕಾಲೋಡು ಈಗಿನ ನಗನಾಣ್ಯ ಮತ್ತು ಬತ್ತನ ಮಾತ್ರ ಹೆಂಗೆ ನೇಮ ಕೊಡಲಿ ಆ ಫ್ರಂಟ್ ಕೊರ್ತಿನ ಪ್ರಸಾದದ ಗುಣರದ ಹತ್ರ ಆ ಪೊರ್ತದ ಮುಹೂರ್ತದ ಒಂಜಿ ಗಲಿಗೆಡ್ದ ಹತ್ರ ಆ ಕಾಲು ಬೊಕ್ಕೊಂಜಿ ಕಾಲೋಗು ಪೂರ ಎಂಚಿನ ಮಾತ ಬರ್ರೆಂಡ ಮಾತ ತರ್ಪಡಾದಿ ಮಾಯೋಡಾಯಿ ಎಂಕುಲತ್ತು ಕಾಸು ಕೊರ್ದತ್ತು ಆಕುಲು ಕೊಂತಿನಾಕುಲ್ಲ ಎಂಕಳು ಸಾಲ ದೀತಿನಾಕುಲ್ಲ ಅವನಿ ಪತೊಂದು ಬೋಲೆಂದೇ ಬನ್ನಿ ಆ ಬಂಗಾರನಿ ಕಾಸು ಬೊಕ್ಕ ಕೊರ್ಲೆಂದು ಅಂಚಿನ ದೈವ ಬೊಕ್ಕ ಎಂಕಲೆಗೆ ಈ ದೈವದ ಚಾಕ್ರಿ ಮಲ್ಪನೇಟ್ ವೈಟ್ಲ ಬೇಜಾರಿ ಎಂಕುಲು ಜೀಟಿಗೆ ಬರ್ತಾರೆ ಅವು ಮಾತೆಲ್ಲ ಗೊತ್ತುಂಡು ದೈವದ ಚಾಕ್ರಿ ಮಲ್ಪನೇಟ್ ಎಂಕಲೆಗೆ ಆಯ್ತು ಒಯ್ಗುಲ ಆಯ್ತು ಅವು ಒಂದು ಪಂಪಿನ ದಾಲಾಜಿ ಎಂಕುಲು ವೈಕಲ ತಯಾರು ಚಾಕ್ರಿ ದೈವದ ದಯಪಂಡು ಎಂಕಲೆಗೆ ದಾತೆ ಜಾರಂದಯನ ಚಾಕಿರಿಗೆ ತಪ್ಪ ಎಂಕುಲು ವಾ ಚಾಕಿರಿಲ ತಯಾರು ಏಲ ತಪ್ಪಾವ್ಜೇರು ಏಲ ತಪ್ಪಾವ್ಜೇರು ఆయన ಚಾಕ್ರಿ ಆಂಡ ಎಂಕುಲು ತಯಾರು ಅವು ಬೇಲೆನ ಈ ಬೇಲೆನ ಮನಪಿನ ದಾಲಾಜಿ ಜಾರಂದಾಯನ ಸೇವೆ ಅದಿಪ್ಪು ಉಮಾಮಹೇಶ್ವರ ದೇವರನ ಸೇವೆ ಪೂರಲ್ಲ ಎಂಕಲಿಗೆ ಉಮಾಮಹೇಶ್ವರ ದೇವಸ್ಥಾನದ ಎಂಕಲಿತ್ತೆ ಪಾತ್ರೆಗಳು ಇತ್ತೇರು ಆನಂದ ಪೂಜಾರು ಆರ್ದಾಲ ಕೊಯ್ಯದ ಗುಡ್ಡೆ ಒಡೆದ ಪೋಪಿನ ಎಂಕು ಸಂಕ್ರಾಂತಿ ತುರ್ರಬಲ್ಲಿ ಆನಗಲ ಮೂಲು ಅಮ್ಮೆರಡ ಪಂಡಿರದ ಆಯಾಗ ಮೂಲ ದಾದಕ್ಕೆ ನಾನು 2 ಗ್ರಾಮ ಮುಲ್ತ ಜಾರಂದಾಯಕ ಒಂಜಿ ಪಾವಂಜದ ದೇವರನ್ನ ಭೇಟಿಗೆ ಹೋಗ್ತೀನಿ ಒಂಜಿ ಪೊಯ್ಯದ ಗುಡ್ಡೆ ದೇವಸ್ಥಾನವು ಅಲ್ತ ಜಾತ್ರೆಗೆ ಮುಲ್ತುಡ್ದು ಹೋರು ಬಾಳ್ ಭಂಡಾರ ಕೊಣೋದು ಅವಳು ದೇವರನ್ನ ಭೇಟಿಯಾದ ನೇಮೋತ್ಸವ ಪೂರ ಅದು ಬರ್ತೀನಿ ಅಂಚಿನ ದೈವ ಇನಿಗಲ ಅಂಚೆ ಆ ಮುಲ್ಪ ಆತೋರ್ತಾನಿಗೆ ಎಂಕುಲ ತೆಗೆದಲ್ಲ ಅಲ್ತ ಆಡಳಿತ ಇತ್ತು ಅವು ಒಂಥ ಸಮಯ ಜಾರಂದೆ ಪೋಪಿನ ಪೂರ ಉಂತುದಿತ್ತನು ಮತ್ತು ಕೆಲವು ಕಾರಣದ ಹತ್ರ ಮತ್ತು ಉಂತುದಿತ್ತನು ಅದಕ್ಕೆ ಎಂಕುಲು ಮೂಲ ಸಂಕ್ರಾಂತ ಪ್ರಸಾದ ಕಡೆತ ಪ್ರಸಾದ ಕೊರ್ನಾಗ ಜಾರಂದೆ ಬಂಡಿ ಬಟ್ರೆ ಪೂತ ಚೆಂಡು ಜಾಲಿಗೆ ಬರ್ಕೊಂಡು ದಂಟು ಹೊರ್ಚಿ ಬಂಡಿ ಎಂಕಲೆಗಳು ಅಂದಾಜಾಯ್ತಿದ ದೈವದ ನುಡಿ ಹೆಂಚಿನ ಅಂದಂಗೆ ಅರ್ಥ ಮಲ್ಕೊಂಡ್ರೆ ಬಂಗೋಣ ಅವು ಪನ್ಯತ ಮನದಾನಿಗೆ ಪೊಯ್ಯದ ಗುಡ್ಡದ ಗ್ರಾಮದ ಹಾಕಲು ಬರ್ತೀರಿ ಬಟ್ರೆ ಇದು ನನ್ನ ಆಡಳಿತ ಬರೋಡು ಹೆಂಗಲ್ಲ ಪೊಯ್ಯದ ಪಂಡಾದಾಗ ಪೂರ ಅವ್ರು ದೇವಸ್ಥಾನದ ಪೂರ ಅಜೀರ್ಣ ಅದು ಮಾತ ಪೂರ ಉಂತುದಿತ್ತನು ಮಾತವು ಪೂಜೆ ಮಾತ ಅಥವಾ ತನ ಊರ್ದು ಹಾಕಲು ಬತ್ತು ಬಂಡೆ ಬಟ್ರೆ ಇದು ಬರೋದು ಅದಕ್ಕೆ ಅಮ್ಮೇರು ಬಂಡೆ ನನ್ನ ಚಾ ಪೂಜೆ ದಯಪಂಡು ಎಂಕೋದು ಆಯ ಇಲ್ಲಿ ದೈವ ಇಲ್ಲಿ ಆಯಪ್ಪನಂದು ಯಾನ್ ಬರ್ರೆ ಆ ಪೂಜೆ ದಯಪಂಡು ಆಯನೇ ಪೋಪಿನ ಉಂತುದುಂಡು ಯಾನ್ ಇಂಚ ಬರ್ತೀನಿ ಅಡಿಗೆ ಎಂಕುಲು ಕೈ ಮುಗ್ಗ್ಯಾರ ವರ್ಷಲ ಪೋಪಿನ ಉಂಡುಂದಾಂಡ್ಲ ಆಯಪ್ಪನಂದು ಯಾನ್ ಆಡಳಿತ ಮಲ್ಪಡೆಗೆ ಆ ಪೂಜೆ ಅಂಚ ಬೊಕ್ಕ ದೈವದ ಉಂಡು ಮಲ್ಪನ ಪಂಡಿ ಆ ನೀರಿಗೆ ಪನ್ನಿಯವೇ ನೀ ಪೂತ ಚೆಂಡು ಬರ್ತಂದು ಜಾಲಿಗೆ ದಂಟು ಹಚ್ಚಿ ಬಂತೆ ದೇವಿಯರನ್ನ ಆಮಂತ್ರಣ ಬೈದು ನೀರು ಪೋಡು ಅನ್ನೋದು ಪೋಲೆ ಆಯ್ತು ಬೊಕ್ಕ ಮತ್ತು ಎಂಕು ಪೋಪಿನ ಸಂದರ್ಭ ಮತ್ತು ಊರ್ದಾಕ್ಳು ಮತ್ತು ಅಲ್ತ ಊರ್ದಾಕ್ಳು ಬತ್ತದು ಮತ್ತು ಜಾರಂದೆ ರಡ್ನೆ ಮುಲ್ಪ ಬರ್ತದು ಬರೋಡು ಬಣ್ಣದ್ದು ಮತ್ತು ಪ್ರಾರ್ಥನೆ ಮಲ್ತದ್ದು ಬೊಕ್ಕ ಎಂಕಲ ಬಾಳ್ ಭಂಡಾರ ಮತ್ತು ಕೊನೋದು ಮೂಲದಾದ ಬಣ್ಣದ ರಡ್ಡು ಪಟ್ಟಣ ಎಂಕಲಿಗೆ ಮುಲ್ತ ಎಂಚಿನ ಬೇಲೆ ಆಪಿನ ಎಂಕಲಿ ಲಚ್ಚೀಲು ಪಟ್ಟಣದಕ್ಕೂ ಬರೋದು ಮೂಲು ಮುಲ್ತ ಪಲ್ಲಂಕಿ ಅವರು ಮಾತೆ ಸಮುದಾಯದಕ್ಕೂ ಮೂಲು ಲಚ್ಚೀಲ ಅಧಿಕಾರ ಮೂಲು ಅಡೆಗೆ ಪೋನಾಗ ಚಿತ್ರಾಪದ ಪಟ್ಟಣದಕ್ಕೂ ಬರೋದು ಭಂಡಾರ ಕೊನಾರೆ ಪೊಯ್ಯದ ಗುಡ್ಡೆಗೆ ಪೋನಾಗ ಅಲ್ತ ಪಟ್ಟಣದಕ್ಕೂ ಬರೋದು ಜಾರಂದೆ ಕೊನಾರೆ ಮಾತ ಅಂಚೆ ಈ ತೋರ್ತು ಮುಟ್ಟ ಜಾರಂದೆ ಅಲ್ತ ದೇವಸ್ಥಾನದಲ್ಲ ಮುಲ್ತಲ ಮಾತು ಎಂಕನ ಕೈಟು ಪೊರ್ಲುಡು ಮಲ್ಪವನ್ನುಲ್ಲೆ ಎಂಕುಲು ಎಣ್ಣಿದಿನ ಬೇಲೆ ಎಂಕುಲು ಎಣ್ಣೆ ನಡೆದ ಜಾಸ್ತಿ ಮಲ್ಪವನ್ನುಲ್ಲೆ ಅಂಚ ನನ್ನ ದುಂಬಗಲ ಆಯನ ಕೆಲಸ ಉಂಡು ಜೀರ್ಣೋದ್ಧಾರ ಆಪಿನ ಬಣ್ಣ ಮಸ್ತ್ ಅಜೀರ್ಣ ಉಂಡು ಕಾಲ ಅಂಡು ಮಸ್ತ್ ಅಂಚ ನನ್ನ ಮಾತು ಆವರೆ ಉಂಡು ಆಯ್ಕೇನೊಂದು ಎಂಕಲೆ ಅಲ್ಪದ ದೇವಸ್ಥಾನದ ಬೇಲೆ ಎತ್ತಿನದ್ರೆ ಮುಲ್ಪದೊಂದು ಚೂರು ಪಿರಬಾರ್ದುಂಡು ನನ್ನ ದುಂಬಗಿತ್ತ ಆಯನ ಬೇಲೆನೇ ಆವರೆ ಉಂಡು ಅಂಚ ಮಾತು ಊರ್ದಾಕಲ ಮಾತ ಸಾಕರಡು ವಾವಡು ಮಾತ ಜಾರಂದಾಯಗಳು ಬಂಡಿದದ ವಿಶೇಷ ಬಂಡಿದ ವಿಶೇಷ ಬಂಡ ಮೂರು ಏಪಲ ಮರತ ಪಾಪೆ ಬಂಪಿನೇಕಿ ಐಕಿ ಏಪಲ ಒಂಚ ಪವರ್ ಜಾಸ್ತಿ ಮೂಲು ಎಂಕಲು ಎಲ್ಲಿ ಉದಾಹರಣೆ ಬಂಡ ದುಂಬು ಈ ಬಂಡಿ ಎಂಕಲ ಪಿರೋದ ಮೇಟಿತ್ತು ದೇವಸ್ಥಾನದ ಪಿರೋಡ್ ಎಂಕಲ ಅಮ್ಮೆ ರೂಪನ ಪಿರೋಡ್ ಕಟ್ಟಿರೆ ಅದಾಗ ಬಂಡೆ ಎನ್ನ ಜಾಗ ಹೂವತ್ತು ಎಂಕು ಮಾಲಿಂಗೇಶ್ವರ ಮೋನೆಬಾರ್ದು ಕೂತೋನೋಡು ಬಂಡಿ ಅಮ್ಮೇರು ಕಟ್ಟದಾತನು ಕಟ್ಟಣದಾತನು ಆಯ್ತು ನನಗೆ ಸಂಕ್ರಾಂತಿ ಆತ ಬಂಡ್ರೆ ಅವು ನನ್ನ ಮಲ್ಪುಗ ಬಂಡೇರು ಅಂಚನೆ ಬಣ್ಣಗೆ ಬೊಕ್ಕೊಂದು ಸಂಕ್ರಾಂತಿ ಬಣ್ಣಗಳು ಅವಲೇ ಉಂಡು ಅದಾಗ ಬಂಡಿ ಎನ್ನ ಬಂಡಿನ ಉಲಾಯ್ದು ಇವರ್ಚಿ ಬಂಡಿ ಅದು ಹೊರ್ತಾರೆ ಬೊಕ್ಕದಾದ ಅಲ್ಪ ಅಂಡ್ಲೆ ಎಂಕುಲು ಬಂಡಿನ ಕೊನೋದು ಉಲಾಯ್ದು ಇಂದು ಬರ್ಸ ಮರಿಯಾಲದ ಹೊರ್ತು ಒಂಜಿದಾದನು ಪೋಂಡು ನೀರು ಹೋದು ಕಲ್ಲು ಜಾರದು ಇಡೀ ಮಾಡು ಆಯನ ಮೇಲೆ ಬಿಡುದು ನಾನು ಒಂಜಿ ಐಟು ದಾಲ್ ಆತಜಿ ಇಡೀ ಮಾಡು ಆಯನ ಮೆತ್ತರು ಉಂಡು ಒಂಜಿ ಊನು ಆತಜಿ ಐದೊಕ್ಕ ಮಾಡು ಪೂರ ದೆತ್ತದ ఆయన ಪಿದೇಕಂತ ಮೂಲ್ದಿದ್ದಿತ್ತು ಎಂಕಲ್ನ ಸಾಧಾರಣ ಈ ಕಟ್ಟಣಲ್ಲಿ ಪೂರ ಆತನು ఆయన ಒಂಜಿ ಜಾಗವಲ್ಲಿ ಬಾಕಿ ಹೊರದಿತ್ತುಂಡು ಅವು ಇರುವ ವರ್ಷೋಡ್ಲ ಮೂಲೆ ಪಿದಾಡಿ ಆಯ್ತುಂಡೆ ಬಂಡಿ
ತೋರ್ತಾರೆ ಎಂಕಲಿಗೆ ಆ ದೇವಸ್ಥಾನದ ಆಡಳಿತ ಬರ್ತದೆ ಎಂಕುಲು ಆ ದೇವಸ್ಥಾನಕ್ಕೆ ಹೋನಾಗ ಅವ್ಲು ಎಂಚೆತ್ತನಿಗೆ ದೇವೇರ್ನ ರಥ ಪಿದೆ ಹಿಡಿತು ಒಯ್ಯದ ಗುಡ್ಡಾಡು ಗಾಲಿ ಬರ್ಸವು ಗೋಲ್ದ ಮಾತಾಡಿ ಮಾಡಿ ಐತ ಮೇಲ್ಡೆ ಉಂಡು ನೀರು ಐಕಬೋಂದುಂಡು ಎಂಕುಲು ಅಮ್ಮೆಯರು ಸುರುಟು ಪೋಯಿನ ದಾದ ಮಲ್ತೇರು ಬಂಡ ತೇರು ಇತ್ತಿನೇನು ಒರಿಪಾಗ ಬಂಡೇರು ದುಂಬತ್ತೈ ಕೊಂಚ ತೇರ್ದ ಕೊಟ್ಟೆ ಕಟ್ಟದು ರಥನಿ ಉಲಾಯ ಮಲ್ತೇರು ರಥ ಉಲಾಯ ಮಲ್ತದ ಅದು ಒಂಜಿ ವಾರಡು ಬಂಡಿ ಮುಲ್ಪ ಉಲಾಯ್ಬೋದು ಆತನು ಸಂಕ್ರಾಂತಿಗೆ ಎನ್ನಾಗ ಬಂಡಿ ಬಟ್ರೆ ಎಣ್ಣೆ ಏತ ಕಾಲೋಡಿ ಎನ್ನ ಬಂಡಿ ಪಿದೆ ಆಯ್ತು ಬಟ್ರೆ ಬಂಡಿ ಎಕ್ಕಲೆಗಾಯ್ತವು ಈ ದೈವದ ನುಡಿ ನಂಗೆ ಅಂದಾಜು ಅಪ್ಪ ಜೊತೆ ಎಂಕಲ್ ಬಂಡಿ ಇಜ್ಜಿ ಜಾರಂದೆ ದಾನ ಒರಿದು ಬೋದಿತ್ತು ನಂದು ಒರಿದಿನ ಎನ್ನ ಸ್ವಾಮಿನ ತೇರು ಅಲ್ಲಿ ಪಿದೆ ಹಿಡಿತು ಯಾನ್ ಇಂಚ ಉಲಾಯ್ ಬೋಪಿನಿ ಆರ್ನ ತೇರು ಉಲಾಯ್ ಬೋಂಡು ಎನ್ನ ಬಂಡಿಲು ಉಲಾಯ್ ಮಲ್ತಾರೆ ಬಂಡಿ ಇನ್ನು ಮಾತ ಎಂಕಲಿಗೆ ಅರ್ಥ ಆಗೋದಿನ ಮಾತ ಆ ದೈವ ದೇವರನ್ನ ಮಾತ ನುಡಿಕಲು ಅವು ಎಂಕಲಿಗೆ ಅರ್ಥ ಆಗೋದು ಮಾತ ನೆಕ್ಸ್ಟ್ ಸಂಬಂಧ ಬಟ್ಟೆ ಒಂಜಿ ಬಬ್ಬುಲ ಉಂಡು ನೆತ್ತ ಪಿರೋದ ಮೇಟು ಅವು ದುಂಬು ದಾದ ಕೆಂಡಂದಾಂಡ ನೆಟ್ಟೆ ಒಂಜಿ ಕಾರ್ಣಿಕತ್ತು ದಾದ ಬಂಡಂದಾಂಡ ಜಾರಂದಾಯನ ಎದುರುಡು ಈ ಕುದುರೆಡ ಮಿಸ್ ಸವಾರಿ ದುಂಬು ಮಾತ ಕುದುರೆಡು ಮಾತ ಪೋಪೆ ಅರಸು ಮಾತ ಐದು ಕುದುರೆಡು ಪೋಪೆ ಅಂದಾಂಡ ಅವ್ಳು ಜತ್ರದು ಬೋಡೆ ಏರು ಕಂಬಳದ ಏರು ಪೋನಾಗ ಆಯ್ತ ಬಲ್ಲು ಬಿಡೋಳು ಅಂಚೆ ಐದು ಪತ್ತೋಡು ಅಂಚೆ ಮಾತ ಕ್ರಮ ಇರ್ತದೆ ಅವು ದುಂಬು ನಮ್ಮ ಪಣಂಬೂರ್ದ ಅರಸು ನೆಟ್ಟೆ ಫೋನಾದ ಬರ್ತಾನೆ ಬಲ್ದು ಕುದುರೆಡು ಫೋನಾಗ ನೆಟ್ಟೆ ಕುದುರೆ ಬೂರ್ದು ನಾಲೆ ಪಿದೆ ಬುರುಡು ದಾದ ಒಂದು ದಾದ ವಿಶೇಷ ಹೆಂಚಿನ ಮುಲ್ಪ ದಾದ ಕಿಂಚಾಂಡದು ಕೇನಾದ್ರು ಬರ್ತಾನೆ ಅವು ಜಾರಂದಾಯನ ಅಂತ ಬರ್ತಾನೆ ಆ ಪೊರ್ತುರಾದಾಗ ಮಂತ್ರವಾದ ಮಲ್ತೇರು ಜಾರಂದಾಯ ಇಂಚಿನ ಕಾರ್ಣಿಕದ ದೈವ ಮಾರ್ಗದ ಬರಿ ತುಪ್ಪರೆ ಬಲ್ಲಿ ಬಂದು ಮಂತ್ರವಾದ ಮಲ್ತಾರೆ ಎಂಕುಲ್ ಎಂಕಲ್ನ ಅಜ್ಜಿಯರು ನೀನು ಕೊನಾರೆ ಬಂದಾಗ ಒಂದು ಮೂಲು ಪುಂಚ ಮಾತ್ರ ಎತ್ತೀನಿ ಮೂಲು ಅದಾಗ ಐತ ಆಡ ದುಂಬುದ ಈ ಭೂಮಿದ ಮಕ್ಕಳು ಭೂಮಿದ ಜನಕ್ಕಳು ಬಿಸಿ ರೋಡ್ ಬಂಟವಾಳದ ಎತ್ತೇರು ಅದಕ್ಕೆ ಅಕ್ಕಲು ಅಕ್ಕಳದಾಗ ಅದಕ್ಕೆ ಕೇಂದ್ರ ಬೋಡ ಪಂಡ ಉಂತಿತ್ತು ಎಂಗಳ ಪೊಯ್ದ ಗುಡ್ಡೆ ಪೋಪಿನಲ್ಲ ಪುರ ಉಂತಿತ್ತು ಅದಕ್ಕೆ ಕೂಡ ರಡ್ನೆ ಒಂದು ಮಲ್ಪರ ಕೇಂದ್ರ ಫೋನ್ ಅದು ಬರ್ತಾನೆ ಅಕ್ಕಳು ಬಂಡೇರು ಬಟ್ರೆ ಅವಳು ಇರೇಗ ದಾಲ ಇಜ್ಜಿ ಅವಳು ಎಂಚಿನ ಒಪ್ಪನು ಬಜಿ ಪುಂಚ ಮಾತ್ರ ಒಪ್ಪನು ಐಕ ಅಜ್ಜಿಯರು ಬಂಡೇರು ಯಾನ ಪಾಲೆದ ಮುಗಾಂಡ್ಲ ಮಲ್ತು ಕೊನೋದು ಯಾನ್ ನೇಮೋತ್ಸವ ಮಲ್ಪ ಎಂಕೊಂಜೀರ ఆయన ಬುಡುಗೋರು ದೈವದಿಂದ ಈ ದೈವಗ ಸಂಬಂಧಪಟ್ಟನೆ ಎಂಕಲಿಗೆ ಇನಿಗಲ ಆರ್ಟಿಸಿ ತುಂಡ ದೈವದ ಪುದಾದ ಜಾಗ ಎಂಕಲ್ಲೇ ಕೂಡ ಹೆಚ್ಚು ಕಮ್ಮಿ ಒಂದು ಅಜಿಪ್ಪ ಎಕರೆ ಜಾಗ ಉಂಟು ದೈವದ ಸಂಬಂಧಪಟ್ಟ ಮಾತ ಪೋತುನು ಮಾತ ಇಂಚಿನ ಪೋಂಡಲ್ಲ ఆయన ಪುದಾರ್ದ ಆತ ಉಂಡು ಆರ್ಟಿಸಿ ಇನಿಗಲ ಉಂಡು ಆಯ್ತಾ ದೈವದ ಅಂಚೆ ನೆಕ್ ಸಂಬಂಧಪಟ್ಟನೆ ನೆಕ್ ಮಂತ್ರವಾದಾನಗ ಸುರೂತ ಪೆಟ್ಟದಾಗಿನ ಬಬ್ಬುಗೋಲು ಪಿರವು ಅವು ಇನಿಗಲ ಬೂರ್ದೇ ಉಂಡು ಇಂಬೆ ಲಕ್ಕದು ಪುಲ್ದೆ ದೈವ ಆ ಬಬ್ಬು ಮೂಲು ಸಂಕ್ರಾಂತಿ ತುಡ್ರಬಲಿಕ ನೆಟ್ಟೆ ಎಂಕಲ ಮುಸುತ್ತು ಬಲಿಯಾನದ ಹೊರ್ತನಕ ತಡೆ ಮಲ್ಪುಡು ಉಂತ ಉಂಟು ಅಂಚೆ ನನೆತ್ತೆ ಅವಳ ದುಂಬಾಗ ಎಂಚಿನ ತೂವೋಡು ಆಯ್ತಾ ವರ್ಗದ ಹಾಕುಲ್ಲ ಮಾತ ಉಲ್ಲೇರು ಎಂಚಿನ ತೂವೋಡು ಆ ಜಾರಂದ ಚಿತ್ತೆ ಎಂಚೊಂಡು ಅಂಚ ಮಲ್ಪ ಉಂಡು ಮಲ್ತೊಂದು ಓಡೋದು ಮೂಲ ಗಣಪತಿನ ಆರಾಧನೆ ಎಂಕಲ್ನ ಚೌತಿದಾದಾಗ ಪಂಡ ಎಂಕಲ್ನ ಈ ಜಾರಂದಯ ಪಂಡ ಎಂಕಲ್ನ ಹೇಳಿ ಸಾಧಾರಣ ಗಣಪತಿನ ಬೇರಿಪತ್ತೊಂದು ವೇದಿನಿ ಮತ್ತು ಕೊಲ್ಯ ಪಂಡಂದಾಂಡ ಕೊಲ್ಯಲ್ಲ ಗಣಪತಿ ಪ್ರಧಾನ ಪಂಜೋಗ ಬರ್ತನಂದಾಂಡ ಹರಿಪಾದೆ ಅಂದಾಂಡ ಅವಳು ಪಂಜದ ಇಲ್ಲುಂಡು ಭಟ್ರನ ಬೈಲ್ದ ಭಟ್ರು ಪಂಜದ ಭಟ್ರು ಅಕ್ಕನಲ್ಲ ಗಣಪತಿ ಪ್ರಧಾನ ಅಲ್ಪರ್ದಿತ್ಯ ಪಾವಂಜ ಬಣ್ಣದ ಬೈಲ್ದ ಭಟ್ರು ಬಂಡ ಅವಳ ಗಣಪತಿ ಮೂಲ ಇತ್ತೆ ಎಂಕಲೆಗೆ ಇಲ್ಲಡು ಬಂಡ ಇಲ್ಲಡು ಒಪ್ಪನು ಗಣಪತಿ ಅಂಚೆ ಮೂಲ ಎಂಕಲೆ ಅದು ದುಂಬುದ ಪ್ರಶ್ನೆ ಅದಾಗ ಬಂತೇರಿಗೆ ಮೂಲು ಗಣಪತಿ ಮಾತ ಬತ್ತು ಕುಳ್ಳುಂಡು ಅನ್ನೋದು ಅದೇ ಎಂಕಲ ಅಮ್ಮೇರು ದೈವಸ್ಥಾನ ಗಣಪತಿ ಅಪ್ಪ ಬರ್ತಿದ್ದೀನಿ ಅಂಚೆ ಮೂಲೆ ಎಂಕಲ ಸಾರ್ವಜನಿಕ ಮೂಜಿ ದಿನದ ಗಣೇಶೋತ್ಸವ ಮಾತಾಪಿನ ಮೂಲೆ ಭಾರಿ ವಿಜೃಂಭಣೆ ಆಪುನು ಮಾತ ಭಾರಿ ಪೊರ್ಲುಡು ಭಾರಿ ಕುದಾರು ಹೋತಿನ ಮುಲ್ಪದ ಗಣಪತಿ ಮಾತ ಕುಲ್ಲುನ ಅಂಚೆ ಅವು ಮಾತ ಮೂಲು ನಡತೊಂದು ಮಾತ ಮೂಲು ಬೊಕ್ಕ ಮುಲ್ತ ಮೂರ್ತಿ ಲಂಚನೆ ಉಪ್ಪುನ ಎಂಕಲ ಇಲ್ಲಡೆ ಪೂಜೆಗೆ ಅವು ದಿನ ಬತ್ತು ಒಪ್ಪಿನ ವಾಡಿಕೆ ಉಂಡು ಇತ್ತದ ಕಾಲ ಕಷ್ಟ ಏನಿದೆ ಎಂಕಲು ಕನ ಪೂಜೆ ಆಗಿ ಇದರ ದಿನ ಬರಡು ಇಲ್ಲಡು ಗಣಪತಿನ ಪೂಜೆ ಆದ ಮುಲ್ಪ ಬೊಳ್ಳಿದ ಮುಗಾನಾಗ ಅವೇನು ಎಂಕಲು ದೀಪಿನ ಒಲ್ಪ ಅಂದಾಣ ಎಂಕಲಿನ ಸಂದರ್ಭ ದಾದ ಮಲ್ಪುನೊಂದು ದೈವದ ಮೂಲು ಉಂಡು ಮಲ್ತಾನೆ ಉಂಡು ಮಲ್ಪನ ದೈವ ಬಂಡೆ ಎಂಕ್ ಇಲ್ಲದ ಗಣಪತಿನ ಬಲ್ತ ಮರಗಿಲ್ದು ಜಾಗ ಬರೋಡು ಬಂಡೆ ಪಂಡ ಉಪ್ಪುನ ಭಂಡಾರ ಮತ್ತು ಉಪ್ಪುನ ಅವಲೆ ಭಂಡಾರದ ಇಲ್ಲು ತುಂಬ ಬೇತೆ ಎತ್ತಂಡು ಅಂಡ ಅವು ಕಾರಣಾಂತರು ಮತ್ತೆ ಎಂಕಲ್ ಇಲ್ಲಡೆಗೆ ಪುಂಡು ಅಲ್ಲಿ ಬೊಕ್ಕದಾದ ಅಲ್ಪು ಅಂಚೆ ಅವಳು ಫುಲ್ ಗಣಪತಿನ ಬಲ್ತ ಮರಗಿಲ್ದೆ ಉಪ್ಪುಂಡು ಆ ಜಾರಂದ ಐತೆ ಅವಳು ಇಲ್ಲಡು ದಿನ ನಿತ್ಯ ಕಾಂಡದ ಪೂಜೆ ಗಣ ಅವಳು ನಿತ್ಯ ಗಣವ ಮಾಡು ಇಲ್ಲಡು ಅಂಚೆ ನಿತ್ಯ ಅವಳು ಪೂಜೆ ತಂದು ಇಡೀ ಬರೋಡು ಮುಲ್ಪ ಬಯ್ಯಾಗ ಮೂರು ಪೂಜೆ ಆದ ಹೋದು ಬೊಕ್ಕ ಇಲ್ಲಡು ಪೂಜೆ ಅವಳು ಅಂಚೆ ಮಾತ್ರ ಕ್ರಮ ಉಂಡು ವಾಡಿಕೆ ಮಾತ್ರ ಉಂಡು ಇತ್ತ ಮುರಾನಿ ಪತ್ತನಾಜ್ಯ ಬಾಕಿಲು ಬಂಡು ನಾನು ಎಲ್ಲ ಶಿವನೋಗಿ ಬಾಕಿಲು ಜಪ್ಪರೆ ಮೂರು ಅಂಚೆ ಬೊಕ್ಕ ಪ್ರತಿ ಸಂಕ್ರಾಂತಿ ತುಡ್ರಬಲಿ ಅವರು ತುಡ್ರಬಲಿ ಬಣ್ಣದಲ್ಲ ಮಸ್ತ್ ಲೇಟ್ ಮಾಡ್ತದಲ್ಲ 7:30 ಗಂಟೆಗೆ ಶುರುವಾದ ಅವಳು 2:30 ಗಂಟೆ ಸಾಧಾರಣ ಮಾತ್ರ ಕೇನು ನಕ್ಕಲು ಮಾತ್ರ ಇತ್ತು ಮಾಡ್ತಾ ಒಂದು ಕೊಡ್ತಾ
ಮಾಮಲ್ಲ ಕಾರಣಿಕದ ನಮ್ಮ ಲಚ್ಚಿಲ ಸಂಕೇಶದ ಜಾರಂದಾಯನ ನಡೆಟ್ಟು ನಮ್ಮ ಈ ಕ್ಷೇತ್ರದ ವೈಭವ ಆತ ಮಾತ್ರ ತಂದೆ ಮುಲ್ತ ದೈವದ ಕಾರಣಿಕ ಒಂದೇನು ಪೂರ ತೆರಿಯ ಭಾರಿ ಅದ್ಭುತವಾಯಿನಂಚಿತ್ತನ ಕಾರಣಿಕದ ಜಾರಂದಾಯನ ಪಾಪೆ ಬಂಡಿ ಉಂಡು. ಆ ಪಾಪೆ ಬಂಡಿ ಏರೆಗ್ಲ ದೃಷ್ಟಿಕೊರಜ್ಜಿ ಸಾಧಾರಣ 40 ವರ್ಷ ಆನಂದಾಂಡ್ಲ ಐಕ್ ರಂಗು ಕೊರಿಯರಜ್ಜಿ ಆತ ಪೊರ್ಲುದ ಪಾಪೆ ಬಂಡಿ ಉಂಡು. ಐತ ಒಂಜಿ ವರ್ಣನೆ ಅಂಚೆನೆ ಆತ ಅದ್ಭುತವಾಯಿನಂಚಿತ್ತಿನ ಜಾರಂದಾಯನ ಪಾಪೆ ಬಂಡಿ ಅಂಚೆನೆ ಏರಿಪ್ಪಿ ಕೊಡೆಯನ್ನು ಪಡೆಯನಂಚಿತ್ತಿನ ಲಚ್ಚಿಲ ಸಂಕೇಸದ ಜಾರಂದಾಯೆ ಸುತ್ತ ನಮ್ಮ ಈ ಕ್ಷೇತ್ರಗೂ ಪೋಯನ್ನಂಡ ಬಾರಿ ವಿಶೇಷವಾದ ಗಣಪತಿ ಸಾನ್ನಿಧ್ಯ ಎತ್ತಿನಂಚಿತ್ತಿನ ವಾರ್ಷಿಕ ಚೌತಿ ಪರ್ಬ ಆಪುನಂಚಿತ್ತಿನ ಒಂಜಿ ಕ್ಷೇತ್ರ ಅಂಚಿನ ಈ ನಡೆಟ್ಟು ಬಾರಿ ಅದ್ಭುತವಾದ ಭಾರಿ ಪಿರಾಕದ ಜಾರಂದಾಯನ ಸಾನ್ನಿಧ್ಯ ಜೀರ್ಣೋದ್ಧಾರಗೆ ನನ್ನ ಕೆಲವು ಸಮಯ ಕಾತೊಂದುಂಡು ನನ್ನ ಒಂದು ಸಮಯ ಪೊಂಡು ಈ ಸಾನ್ನಿಧ್ಯ ಜೀರ್ಣೋದ್ಧಾರಗೆ ತಯಾರಾದುಂಡು. ಈ ಕ್ಷೇತ್ರದ ಜಾರಂದಾಯನ ಮಾತ ಕಾರಣಿಕದ ಪೊಲಬ್ಲೆಮ ತೆರಿಯ ಬರೀ ಅದ್ಭುತವಾದ ಒಯ್ಯದ ಗುಡ್ಡೆಗೆ ಮುಲ್ತುರ್ದು ಉಮಾಮಹೇಶ್ವರ ದೇವರನ್ನ ಭೇಟಿಗೆ ನಮ್ಮ ಜಾರಂದಾಯ ಪೋಡು ಇಂಚಿದ ಮರ್ಗೆಲ್ಗೆ ಪಾವಂಜ ಕ್ಷೇತ್ರಗೂ ನಮ್ಮ ಜಾರಂದಾಯ ಭೇಟಿಗೆ ಪೋಡು ಅಲ್ತ ಮಹಿಮೆ ಅವಳು ಮೆರೆಯನಂಚುತ್ತನ ಮಹಿಮೆ ಸಮೇತ ಜಾರಂದಾಯನ ಭಾರಿ ಕಾರಣಿಕದವು ನೆನು ಪೂರ ಭಾರಿ ಪೊರ್ಲುಡು ನಮ್ಮ ತೆರೆಯೊಂಡ ಇಂಚಿತ್ತಿನ ಲಚ್ಚಿಲ ಸಂಕೇಶದ ಜಾರಂದಾಯನ ಅನುಗ್ರಹ ನಂಕ ಮಾತ್ರತ್ತೆ ಏರು ಪುರ ಈ ಕಾರ್ಯಕ್ರಮ ತೂಪೇರ ಜಗತ್ತದ ಮಾತ ಜಾರಂದಾಯನ ಭಕ್ತರಿಗೆ ಸತ್ಯದ ಅನುಗ್ರಹ ಇಪ್ಪಡು ಪಣಪನಂಚುತ್ತನ ಪಾತ್ರದೊಟ್ಟಿಗೆ ಇನಿತ ಈ ಪುರ್ಲ ಕಂಠದ ದೈವ ನಡೆ ಕಾರ್ಯಕ್ರಮಕ್ಕೂ ನಿಗಲ ಅನುಕೇನೊಂದು ಮುಗಿತಲದ ಚುಕ್ಕಿದೆ ಒಂದಲ್ಲ ಮಾತಿರಗಲ ಸರ್. ದೈವದ ನಡೆ ಈ ಲೇಸದ ಪ್ರಾಯೋಜಕರು ಸೈಕಲ್ ಪ್ಯೂರ್ ಅಗರಬತ್ತಿ, ಸಂತೋಷ್ ರೈಸ್ ಮಿಲ್ಸ್ ಪ್ರೈವೇಟ್ ಲಿಮಿಟೆಡ್ ದಾವಣಗೆರೆ, ಆಭರಣ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು, ಅಸ್ತ್ರ ಗ್ರೂಪ್